ಮಾತೆರೆಗ್ಲ ಗೊತ್ತುತ್ತಿನ ತುಳುವೆರ್ನ ರೆಸಿಪಿ ತುಳುನಾಡ್ದ ರೆಸಿಪಿ ಮಲ್ತೊಂದುಲ್ಲೆ ನೀರು ದೋಸೆ. ಹಲೋ ಬಂದುಲೆ ನಿಗಲೆ ಮಾತೆರೆಗ್ಲ ಅಮೂಲ್ಯ ಕಟೀಲ್ ಪಾಕಶಾಲೆಗೆ ಸ್ವಾಗತ. ಇತ ನಿಗುಲೆನ್ನಾರು ಎಂಗಲೆ ಮಾತೆರೆಗೊಂದು ಗೊತ್ತುಂಡು ಈ ರೆಸಿಪಿ ದ್ಯಾಗ ಅಮೂಲ್ಯ ಮಲ್ತೊಂದುಲ್ಲೊಂದು ಒಂದು ತುಳುನಾಡ್ದ ರೆಸಿಪಿ ಆದ್ ಯಾನ್ ತುಳುವೇದಿ ಆದ್ ಈ ರೆಸಿಪಿನ ಮಲ್ತುಜಿಡ ಎಂಚ ಐಕಸ್ರಾದ ಯಾನ್ ಈ ನೀರು ದೋಸೆದ ರೆಸಿಪಿನ ಮಲ್ತೊಂದುಲ್ಲೆ. ಜಾಸ್ತಿ ಅದಿತ್ತೆ ನಮ್ಮ ಬೇತೆ ಬೇತೆ ಟೈಪ್ದ ನೀರು ದೋಸೆ ಪೂರ ಮಲ್ಪುಯರು ಅತ್ತು ಯಾನ್ಲ ಮಲ್ದೆ ಇತ್ತೆ ಯಾನ್ ಎನ್ನ ಚಾನಲ್ ಪಾಡ್ದೆ ಒಂಜಿ ಸಂಬರ್ ವಲ್ಲಿದ ನೀರು ದೋಸೆ ಅಂಚನೆ ತೆಕ್ಕರೆದ ನೀರು ದೋಸೆ ಮಲ್ದೆ ಅವೆನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ದೆ ನಿಗುಲ್ ತೂಲಿ ಅಂಚನೆ ಮಸಾಲ ನೀರು ದೋಸೆ ಎಲ್ಲ ಇಂಕ ಮಲ್ಪರೆ ಗೊತ್ತುಂಡು ಅವೆಲ್ಲ ಏನು ಸದ್ಯೋಡೆ ಇತ್ತೆ ಆ ನೀರು ದೋಸೆ ಎಲ್ಲ ಮಲ್ತು ಪಾಡ್ರೆ ಆಂಡ ಜಾಸ್ತಿ ಅದು ತುಳುವೇರು ಮಲ್ಪುನು ಇಂಚಿನ ಸಿಂಪಲ್ ನೀರು ದೋಸೆನೇ ಮಲ್ಪುನು ಒಂದು ಮಾತೆರೆಗ್ಲ ಗೊತ್ತುಂಡು ಆಂಡಲೆ ಯಾನು ಮಲ್ಪುಗಾಂದು ಅಂಚನೆ ಕೊಂಚ ಕೋರಿ ಗಸಿ ಕೋರಿ ಸುಕ್ಕ ಪೂರ ಇತ್ತಂಡ ಮಸ್ತ್ ಎಡ್ಡೆ ಹಾಕೊಡು ಇತ್ತ ನಮ್ಮ ಈ ನೀರು ದೋಸೆ ಒಂಜಿ ಮಲ್ಪುಗ ಯಾವತ್ತೊಂದು ಅರ್ಧ ಕಿಲೋ ಗೊಳಂತರೇನು ಇನಿ ನೀರು ದೋಸೆ ಮಲ್ಪರೆ ಉಂಡೊಂದು ಕೊಡ ರಾತ್ರಿ ಇಡೀ ನನೆತದು ಈತೀನಿ ಅಂಚೊಂಜಿತ್ತ 2-3 ಸರ್ತಿ ದೆಕ್ಕದಿಗೆ ತೊಂಡೆ ನಿಜವಾದ ನೀರು ದೋಸೆಗೆ ಒಂಜಿ 2 ಗಂಟೆ ನನೆಂಡಯ್ಯ ಉಂಡು ಯಾನ್ ಮಾತ್ರ ಇನಿ ಕಾಣೆ ಮಲ್ಪರೆ ಉಂಡೆತ ಅಂಚ ಕೋಡೆನೆ ರಾತ್ರಿ ಇಡು ನನೆಯರ ಪಾಡ್ತೀನಿ ಇತ್ತೆ ಒಂದೇನು ಮಿಕ್ಸಿ ಪಾಡ್ದು ಒಂದು ಸಣ್ಣ ಕಡೆಗ ಒಂದು 2 ಸರ್ತಿ ಪಾಡೋಡು ಹಾಕೊಂಡು ಅಂಚ ಈಗ ಏತು ಬೋಡು ಆತ ರುಚಿಗೆ ಉಪ್ಪು ಪಾಡು ನೋಡು ಅಂಚ ಉಪ್ಪುಲ ಪಾಡುಂಡೆ ಅಂಚ ಒಂದಿತ್ತ 2 ಸರ್ತಿ ಕಡೆಯವರ ತಿಕ್ಕೊಂಡು ನಮ್ಗೆ ಹೊರ ತಾಂಡ್ ಅಂಚನೆ ಒರಿ ದಿನ ಕುಡೋರ ತಲ ಪಾಡುಂಡ ರಡ್ಡು ಸರ್ತಿದಲೆ ನಾನು ಕಡೆದು ತೊಂಡೆ ನೆಕ್ಕ ತೇತು ಬೋಡು ಆತು ನೀರು ದೋಸೆಗೆ ಒಂಚೂರು ನೀರು ಜಾಸ್ತಿ ಈತು ದಪ್ಪಲತ್ತು ನೀರು ಒಂತ ನೀರೇ ಬೋಡಪ್ಪ ನೀರು ದೋಸೆಗೆ ಒಂತ ನೀರೇ ನಮ್ಮ ದೋಸೆ ಮೈಪುಗ ನೀರು ದೋಸೆ ಪ್ರಶಾಂತ್ ಬಂತಿನಾರು ಬಂತೀರಿ ಈ ಏಪಲ ಪಾತ್ರ ದೀದು ಗ್ಯಾಸ್ ಆನ್ ಮಲ್ಪೊಡ್ಚಿ ಅವು ಮಸ್ತ್ ಡೇಂಜರ್ ಅಂದು ಎಂಕ್ ಅರ್ತಿರಿ ಪೈನಕ್ ಮಸ್ತ್ ಥ್ಯಾಂಕ್ಸ್ ಇಂಚಿನ ಪೂರ ಕಮೆಂಟ್ಸ್ ಬತ್ತಂಡ ಎಂಕ್ಲ ತಿದ್ದೊಂಡ್ರೆ ಪೂರ ಮಸ್ತ್ ಎಡ್ಡೆ ಹಾಕೊಂಡು ಮದ್ಮಲ್ ಇಲ್ಲ ಬನ್ನಾಗೆ ಒಂದಿನ ಮದ್ಮಲ್ಡ ನೀರು ದೋಸೆ ಕೈಪರೆ ಬಂಟಿಂಗೆ ದೇಪಂಡ ಅಲ್ಲಿ ಏತು ಹುಷಾರುಲ್ಲೊಂದು ಐಟ್ ಗೊತ್ತಾಪುಣು ಒಂದು ಪನ್ನ ಏತು ತಿರ್ತು ಗೂಶೋಲ್ ಬಂದ ಬೊಕ ಏತು ತೆಲ್ಪು ಮೈಪೋಲು ತಿಂದು ಪನ್ನಗ ತೆಲುಪು ಮೈಪುಂಡ ಅಂಚನೆ ತಿರ್ತು ಗೂಶಿ ಜಿಡ ಬಂದ ಅಗುಲು ಹುಷಾರಂದು ಲೆಕ್ಕಜೆ ಬೇಲೆ ಅಂಚ ಯಾನ್ ಏತು ಹುಷಾರಂದು ನಿಗುಲುತ್ತೆ ನೀರು ದೋಸೆ ಮೈದಿನೇಟು ತೂದು ಪನೋಡಿಂಟು ಯಾನ್ ಏತು ಹುಷಾರಂದು ಯಾನ್ ಹುಷಾರ ಅತ್ತ ಅಂದು ಪನ ಬೇಲೆಡು ನೀರು ದೋಸೆ ಏರ್ ತಿಲ್ಪು ಮೈಪೇರು ಅಗುಲು ಮಾತೆರ್ಲ ಬೇಲೆಡು ಮಸ್ತ್ ಹುಷಾರಿಗೆ ದುಂಬುದಗಳಿಗೆ ಏತು ಮಂಡೆ ಇತ್ತಂತಲೆಗೆ ಅಗುಲು ಕಲ್ದು ಜರಡಲ ಅಗುಲು ಎಂಚ ಹುಷಾರಿತ್ತೇರು ಅತ್ತಡ ಅಗಲ್ನ ಪೂರಲ ಬೇಲೆಲ್ ಪೂರ ಈತ್ ನಮ್ಮ ಮಾತ್ರ ಆಗಲೇ ಮೂಢನಂಬಿಕೆ ಅಂದು ಪನ್ಪಾಗಲ್ನ ಅಂಡ ನಿಜವಾದ ದುಂಬುದಗಲ್ನ ಮಂಡೆ ನಮ್ಮ ದಾಲತ್ತಿ ಇತ್ತ ನಿಜವಾದ ತೂವರೆ ಬೋಂಡ ಇತ್ತ ಎತೋ ಜನಕ್ಕೆ ನೀರು ದೋಸೆ ಮಲ್ಪರೆನೆ ಗೊತ್ತುಪ್ಪಂದು ದೇಪಂಡ ಒಂದು ನಿಜವಾದ ಒಂದು ತೂವರೆ ನೀರು ದೋಸೆ ಅಂದು ಪನ್ಪನಮ್ಮ ಒಂದು ಮೈಪುನ ಮಸ್ತ್ ಬಂಗದನೆ ಬೇಲೆ ಆ ನೀರು ದೋಸೆ ಒಂಜಿ ಕೋಡಿ ಇತ್ತೆ ಹೊರ ಬೂರ್ನೆ ಬಂದ ಆಯ್ತ ಮೇಲೆಗೆ ಕುಡೋರ ಬೂರ್ನ ಅವು ತಪ್ಪಾಪನು ಅದ ನೀರು ದೋಸೆ ತಿಂದ್ರೆ ತೆಡ್ಡೆ ಹಾಪುಜಿ ಬೊಕ ಇಂಚ ಇಡೀಲ ಇಂಚ ದೆತ್ತೋನಲಿ ನಮ್ಮ ಇಂಚನೆ ಇಡೀ ದೆತ್ತೊಂದು ಉಲ್ಟಲ ಮಡ್ಪೋಲಿ ಇಂಚ ಇಡೀ ದೆತ್ತದು ಇಂಚ ಉಲ್ಟ ಮಡ್ತಂಡಲ ಒಂದೊಂತ ಪುರ್ಲು ದೋಜುಂಡು ಬನ್ನ ನಮ್ಮ ಉಲ್ಟ ಮಡ್ತಾಡ ಇಂಚಲ ಬನ್ನ ಗೆಸ್ಟ್ ಪೂರ ಬನ್ನಾಗ ನಮ್ಮ ಇಂಚ ಮಲ್ತಂಡ ಒಂಥರ ಪುರ್ಲು ದೋಜುಂಡು ಅಂಚ
ದುಮ್ಮು ಬೊಕ್ಕ ಇಲ್ಲಾಗ ಬಿನ್ನೇರು ಬತ್ತಂಡಲ್ಲ ಜಾಸ್ತಿ ಅದು ನಮ್ಮ ಇಂಚು ಕುಡ್ಲ ಸೈಡ್ ಇಡ್ಲಿ ಬೊಕ್ಕ ಕೋರಿ ರೊಟ್ಟಿ ಬೊಕ್ಕ ನೀರು ದೋಸೆ ಕೋರಿ ಒಂದು ಪೂರ ಉಡುಪಿದಂಚಿ ಕುಡ್ಲದಂಚಿದ ನಮ್ಮನ ದಕ್ಷಿಣ ಕನ್ನಡದ ಫೇಮಸ್ ಪೂರ ತಿಂಡಿಲು ಇತ್ತೆ ಪೂರ ಬೇತೆ ಬೇತೆ ಟೈಪ್ ಉಡು ನಮ್ಮ ತಿಂಡಿಲೇನು ಪೂರ ಮಲ್ಪ ಅನ್ನ ನೀರು ದೋಸೆ ಕೆಲವರಿಗೆ ಮಸ್ತ್ ಇಷ್ಟ ಎಂಕ್ಲ ನೀರು ದೋಸೆ ಬಂಡ ಮಸ್ತ್ ಇಷ್ಟ ಕೋರಿದೊಟ್ಟುಗು ಕೋರಿದ ಗಸಿ ಮಲ್ಪೊಡು ಅಂಚನ ಕೋರಿದ ಸಾರ್ಲ ಒಂಚೂರು ದಪ್ಪ ಮಲ್ತಂಡ ಅಂಚನೆ ಕೋರಿ ಆಜ ದಿನಕ್ಕೆ ಪೂರ ನೀರು ದೋಸೆ ಎಡ್ಡೆ ಹಾಕೋಣ ಬೊಕ್ಕ ನೀರು ದೋಸೆ ಪೇರ್ಲ ಮಲ್ಪರೆ ಹಾಕೋಣ ನೀರು ದೋಸೆ ಪೇರ್ಲ ಭಾರಿ ಎಡ್ಡೆ ಹಾಕೋಡು ಅಂಚನೆ ಅನಿತ ಪೂರ ನೀರು ದೋಸೆ ಕೈ ತೊನ್ವೆ ನಮ್ಮ ನೀರು ದೋಸೆ ರೆಡಿ ಆತಂತುಲೆ ಒಂತ ಕೋರಿ ಸುಕ್ಕೋನು ಡ್ರೈ ಮಲ್ಪರೆ ಬಲ್ಲಿ ಒಂತ ಇಂಚ ಇತ್ತಂಡ ಐತೊಟ್ಟುಗು ನೀರು ದೋಸೆ ತಿನ್ರೆ ಎಡ್ಡೆ ಹಾಕೋಣ ಈ ರೆಸಿಪಿ ನಿಗಲೆ ಮಾತೆರೆಗ್ಲಿ ಇಷ್ಟ ಅಂಡ ಮಾತೆರ್ಲೊಂಜಿ ಲೈಕ್ ಕೊರ್ಲೆ ಅಂಚನೆ ಐನಾತ್ ಜನಕ್ಕೆ ಶೇರ್ ಮಲ್ಪುಲೆ ಪನೊಂದು ಯಾನ್ ಈ ವಿಡಿಯೋ ಮುಗಿತೊಂದುಲ್ಲೆ ನಮಸ್ಕಾರ.